అవుతుంది. ఇక్కడ ಮೆಸೇಜ್ ಬರೋಣ. ನಮಸ್ತೆ ಗೈಸ್, ಏರ್ ಪುರೋಲ್ಲರು ಬಲ್ಲಿ ಲೈವ್ ಸಪೋರ್ಟ್ ಮಾಡ್ಲಿ. ಬನ್ನಿ ಗೈಸ್. ನಾಗರಾಜ್ ಸಿಸ್ಟರ್ ಇನ್ ಲಾ ಇನ್ ತಮಿಳ್ನಾಡು. ಬಾಬಾ ಅಕ್ಕ ಹಾಯ್ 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 ಬಾಬಾ ಎಂಚಲ್ಲರ್ ಲೈವ್ಗೆ ಸ್ವಾಗತ. ಲೈಕ್ ಡನ್. ಓಕೆ, ಥ್ಯಾಂಕ್ ಯು. ಲೈಕ್ ಕೊರ್ನೆ ಥ್ಯಾಂಕ್ ಯು. ಬಾವೆ ಕೂಡ ಬರ್ತಾರೆ. ಬಲೆ ಬಲೆ ಎಂಚಲ್ಲರ್ ಬಾವ ಕಾಲ್ ಮಾಡ್ತಾರತ್ತ. ಇಟ್ಸ್ ಓಕೆ ಕೂಡ ತಾನೆ ಇಂಚಾನೆ ಬರೋದು ಸರಿ ಆಂಡ ಯಾವ ದಾದನ ಪ್ರಾಬ್ಲಮ್ ಉಂಡೆ ನೆಟ್ವರ್ಕ್. ಜೆರ್ರಿ ಬ್ರದರ್ ನಮಸ್ತೆ, ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್? ಲೈವ್ಗೆ ಸ್ವಾಗತ. ಊಟ ಆಯ್ತಾ? ಊಟ ಆಯಿತು. ಏನು ಪ್ರಾಬ್ಲಮ್ ಮುಂದೆ ಗೊತ್ತಾಗ್ಬಿಸಿ ಮಾರೆ. ಲೈವ್ ಚಾಲು ಉಂಟು ಸರಿ. ಏನು ಸ್ಪೆಷಲ್ ಬ್ರದರ್? ಜೆರ್ರಿ ಬ್ರದರ್ ಏನು ಸ್ಪೆಷಲ್ ನಿಮಗೆ? ಸ್ಪೆಷಲ್ ಕನಿಲೆ ಸಾರು. ಕನಿಲೆ ಸಾರು. ಸೂಪರ್. ಕಣಿಲೆ ಸೂಪರ್ ಸೂಪರ್. ಕನಿಲೆ ತುಂಬ ಉಂಟ ಮರ ನಿಮ್ಮೂರಲ್ಲಿ? ನಮ್ಮೂರಲ್ಲಿ ಸ್ವಲ್ಪ ಕಡಿಮೆ. ಜೆರ್ರಿ ಬ್ರದರ್ ಕನಿಲೆ ಉಂಟಾ ನಿಮ್ಮೂರಲ್ಲಿ? ಬಾವ ದೂರ ಪೋಯರಿಯೇ? ಬಾವ ಕೋಪಡ ಪೋಯರ ಅಂದ್ ಬಾವ ಅಲ್ಲಲ್ಲಿ ಬರ್ತಾರಪ್ಪಾಗ. ಬಾವ ಎಲ್ಲಿ ಹೋದ್ರಿ ಬಾವ ನಲ್ಲಿ? ಲೈಟ್ ಇದೆ ಹೌದಾ? ಅಕ್ಕ ಬಾವ ಕಾಲೇಜ್ ದಾದಾಂಡು ದಾಲೇಜ್ ಯಾನ್ ಬಿಸಿ ಚೂರಿತ್ತೆ. ಇಂಚ ಕಾಲ್ ರಿಸೀವ್ ಮಲ್ಪರ ಆಯ್ಜಿ ಬೊಕ್ಕ ಲೈವ್ಗೆ ಟೈಮ್ ಅಂಡು ಇರ್ ಲೈವ್ಗೆ ಬರುವಾರಂದು ಗೊತ್ತಾಂಡು. ಇಂಚ ಪಾತೆರ್ಗ ಅಂದು ಬತ್ತೀನಿ. ಬೊಕ ಬಾವ ಒಲ್ಲಾರ ಇಲ್ಲಡುಲ್ಲಾರ ಅನಸಾಂಡೆ ದಾದಾ ಸ್ಪೆಷಲ್ ಇನಿ ಏನುಗುರುಡು ಬರ್ಸೋಂಡೆ ಬರ್ಸ ಉಂಡಾ? ದೇವೇಂದ್ರ ಬ್ರದರ್ ಹಾಯ್ ಹಾಯ್ ಸ್ವಾಗತ ಲೈವ್ಗೂ. ಓಕೆ ಪನೊಂದುಲ್ಲೆರ್ ಬಾವೆ. ಬರ್ಸ ಇಜ್ಜಿಯ? ಬರ್ಸ ಇಲ್ಲ. ಮೂಲಿಜ್ಜಿ ಮೂಲ ಬರ್ಸ ಇಜ್ಜಿ. ಬರ್ಸ ಇಜ್ಜಿ ದೊಂಬು ದೊಂಬು ದಿಸ್ ಹಾಯ್ ಹಾಯ್ ಶಿವಪ್ರಸಾದ್ ಬ್ರದರ್ ಹಾಯ್. ಪೂರ ಒಟ್ಟೊಟ್ಟಿಗೆ ಬರ್ತೀನಿ. ಲೈವ್ಗೆ ಏರ್ಪುರ ಲೈಕ್ ಒತ್ತಿ ಯಾನ್ ಲೈಕ್ ಕೊಡಿ. ತುಮಕೂರುಡಾ? ಓಕೆ ಓಕೆ. ಎಂಚಿನಂದೆ ಗೊತ್ತಾ ಒಂದಿಜ್ಜಿ ಮಾರೇನಿ.
सेटिंग पूरा चेंज ಲೈಕ್ ಪ್ಲೀಸ್ ಓಕೆ ಪನೊಂದುಲ್ಲೆರ್ ಬಾವೆ ಬಾವೆ. थैंक यू. ಓಕೆ ಓಕೆ ಬಾವ ವನಸ ಆಂಡ ದಾದಾ ಸ್ಪೆಷಲ್ ದೇವೇಂದ್ರ ಬ್ರದರ್. ಕಾಜಿಪೋ ದಾದಾ ಮರೇನಿ टोमेटो सार. ಟೊಮೆಟೊ ಸಾರು. ಬಾವಾ ದಾದಾ ಕಜಿಪು ನಾಗು ಬಾವಾ ಬಿರಿಯಾನಿಯಾ ದೇವೇಂದ್ರ ಬಿರಿಯಾನಿಗೆ ತುಮಕೂರು ದಾನೆ పోతుని ఎందుకేనందులేరు ಶಿವಪ್ರಸಾದ್ ಬ್ರದರ್. ದೇವೇಂದ್ರನೇ ತುಮಕೂರುಗು ದಾನೆ ಪೋಯಿನಿ ಎಂದು. ತುಮಕೂರುಗು ದಾನೆ పోతుని ದೇವೇಂದ್ರ ಬ್ರದರ್ ಆಪನೊಂದುಲ್ಲೆರು. ದೆಂಚಿನಾರೆ ತಿರ್ಗುನ್ಗೆ ಶಿವಪ್ರಸಾದ್ ಬ್ರದರ್ ಆರ್ ತಿರ್ಗುನ್ಗೆ ಅವೇ ತಿರ್ಗುನುಗೆ ಅಂಚ ಪೋಯಿನಿ ಪನೊಂದುಲ್ಲೆರು. ಬೇಲೆ ಇಜ್ಜೆ ಅಂಡಿ ಶುಭಾಕರ್ ಅನ್ನಕ್ಕೆ ಏನಂದುಲ್ಲೆರು ಬೇಲೆ ಇತ್ತುಂಡಿ ಶುಭಾಕರ್ ಅನ್ನೆ ಫಸ್ಟ್ ಬರ್ತೀನಿ ಅಂದ ಲೈವ್ ಬೇಲೆ ಇತ್ತುಂಡ ಆಯ್ರಗ್ ಪೊನ್ನತು ವರ పోతునిಗೆ ದೇವೇಂದ್ರನೇ ಪನೊಂದುಲ್ಲೆರು ತುಮಕೂರುಗು ಪೊನ್ನತು ವರ పోతుನಿಗೆ ಮಾರೆ ಓ ದೇವ್ರೆ ಅಡೆ ಪೋಡ. ಆತು ದೂರ ಅಲ್ಲ ಶಿವಪ್ರಸಾದ್ ಅನ್ನೆ ಪನೊಂದುಲ್ಲೆರು ತಿರ್ಗಾರ ಅಡೆಗ್ ಪೋಡ ಮೂಲೆ ತಿರ್ಗಾರ ಆಪುಜ ಅಂದ್ ಮೂಲೆ ತಿರ್ಗುಜ ಅಡೆ ಪೋಡ ತಿರ್ಗಾರ. ಅಂದು ಪನೊಂದುಲ್ಲೆರು ಆರು ಶುಭಾಕರ್ ಅನ್ನೆ ದೂರ ಪೋಯರು. ಬಾವಾ ಎಲ್ಲಿ ಆದ್ರಿ ಓ ಬಾವಾ ಶುಭಾಕರ್ ಅನ್ನೆ ಪೋತೆರತ್ತ ಉಲ್ಲೆರ ಪನೊಂದುಲ್ಲೆರು ಶಿವಪ್ರಸಾದ್ ಅನ್ನೆ. ಅಯ್ಯೋ ದೇವ್ರೆ ಆ ಮೂಲ್ ಜಾಗೇಜ್ಗೆ ಅಂಚ ತುಮಕೂರುಗು పోతునిಗೆ ತಿರ್ಗಾರ. ಅವು ಯಾನೆ ಪನೊಂದುಲ್ಲೆರು ಶುಭಾಕರ್ ಅನ್ನೆ ಆರ್ ಶುಭಾಕರ್ ಅನ್ನೆ ಪೋತೆರೆ ಇಂದು ಶುಭಾಕರ್ ಅನ್ನೆ ಉಲ್ಲೆರು ಮಾರೆ ದೇವರೇ ಕಿರಿಯರೇನು. ಆರ್ ಪೋತೆರತ್ತ ಪನೊಂದುಲ್ಲೆರು. ಅಯ್ಯೋ ದೇವ್ರೆ 2 ವರ್ಷ ಆಂಡ್ ಅತ್ತ ಪನೊಂದುಲ್ಲೆರು ಅಂದಂದು 2 ವರ್ಷ ಆಂಡ ಅಂದಾರ್ ಪೋದು ಇಂದು ಶುಭಾಕರ್ ಅನ್ನೆ ಉಲ್ಲೆರು ಅಲ್ಲೇ ಬತ್ತೆರತ್ತ ಆರ್ ಶುಭಾಕರ್ ಅನ್ನೆ ಪೋದು 2 ವರ್ಷ ಆಂಡ್. ಯಾನ ಅವ್ವೇ ಯಾನ್ ಪನ್ನಿ ಪನೊಂದುಲ್ಲೆರು ಶಿವಪ್ರಸಾದ್ ಬ್ರದರ್. ಇರು ಅಂಚ ಪಂಡಾರ ಇಂಗ್ಲಿಷ್ ಡೇ ಬರ್ಪುನು ಅತ್ತ ಮಾರೆ. सेटिंग पूरा चेंज ಮಾಡ್ತೀರಿ ಎಂಕ್ಲೆ ಏಪೋಕ್ಕರ ಬರ್ಪುನು ಅಂತಂದ್ರೆ ಅಪ್ಪ ಸೆಟ್ಟಿಂಗ್ ಪೂರ ಚೇಂಜ್ ಮಾಡ್ತಾರೆ.
ಹಾಯ್ ಬರ್ಕಾ ಪನಂದುಲ್ಲೇರು. ದಾದಾ ಮಾರೆ ಅವಸ್ಥೆ ಪನಂದುಲ್ಲೇರು ಶುಭಕರನ್ನೆ. ದಾದಾ ಅವಸ್ಥೆನ ಶುಭಕರನ್ನ ಗೊತ್ತಾಪಿಜಿ. ದಾದಾ ಸೆಟ್ಟಿಂಗ್ ಚೇಂಜ್ ಮಲ್ಪನಿ ಪನಂದುಲ್ಲೇರು ಶಿವಪ್ರಸಾದ್ ಅನ್ನೆ. ಲೈವ್ ತಾನೆ ಮಾರ್ರೆ ಪೂರ ಇಂಗ್ಲೀಷ್ ಬರೋಂದುಂಡು ಕಮೆಂಟ್. ಆಪ್ಷನ್ ಬಾಯ್ ಪೂರ ಗುಡ್ ಚೇಂಜ್ ನೈಟ್ ಮಾಡ್ತೀನಿ. ಪನಂದುಲ್ಲೇರು ದೇವೇಂದ್ರನೆ ಪಿದಾಡಿಯರು ಮಾರ್ರೆ ಬಾಯ್ ಗುಡ್ ನೈಟ್ ಪನಂದುಲ್ಲೇರು. ಆಪ್ಷನ್ ಪೂರ ಆ ಚೇಂಜ್ ದುಂಬುದ ಮಾಡ್ತೀನಿ. ಲೆಕ್ಕ ಇಜ್ಜಿ ಮಾರ್ರೆ ಒಂಜಿ ಸೆಟ್ಟಿಂಗ್ ಪೂರ ಯೂಟ್ಯೂಬ್ ದ ಪೂರ ಚೇಂಜ್ ಆತುಂಡು ಎಂಚಿನಂದೆ ಗೊತ್ತಾಪುಜಿ. ಅಂಚ ಸೆಟ್ಟಿಂಗ್ ಚೇಂಜ್ ಆತುಂಡು ಪನ್ನಿ ಚೇಂಜ್ ಮಲ್ಪೊಡ ಎಂಚಿನ ಗೊತ್ತಾಪುಜಿ. ಆತೆ ನಿಕ್ಲು ಪನ್ನೆ ಪೂರ ಇಂಗ್ಲೀಷ್ ಬರ್ಪುಂಡು ಮೂಲು. ಲೈಕ್ ಕೊಡ್ತೀನಿ ನಿಜ ಅಂದು. ಎಂಕು ಉನಾಸುಗ್ ಪೋವಾರುಂಡು ಪನಂದುಲ್ಲೇರು ದೇವೇಂದ್ರನೆ. ಓಕೆ ಓಕೆ ಉನಾಸ್ ಮಲ್ಪಲೆ. ಅಂದೆ ಈರ್ ಭಯಂಕರ ಮಾರ್ರೆ ದೇವನ್ನ ಪನಂದುಲ್ಲೇರು ಶುಭಕರನ್ನೆ. ದೇವನ್ನ ಈರ್ ಭಯಂಕರ ಮಾರ್ರೆ ಪನಂದುಲ್ಲೇರು. ಅಂಚ ಅವು ದಾನೆ ಅಂಚ ಆಯ್ನಿ ದಾದನ ಗೊತ್ತುಜ್ಜಿ ದಾದನ ಅಂಡು. ಆಪ್ಷನ್ ಪೂರ ಚೇಂಜ್ ಮಲ್ತು ಒಂದಿತ್ತೆರ್ ಅಕ್ಲೆ. ದಾದನ ಗೊತ್ತಾಯಿಜ್ಜಿ ದಾಲ ಗೊತ್ತಾಪುಜಿ. ಪೂರಾ ಚೇಂಜ್ ಉಂಡು ಚೇಂಜ್. ಎಂಕ್ಲೆ ಬರಂದಿಲ್ಲ ಸುಮಾರು ಸಮಯ ಉಂಡು ಪೂರ ಚೇಂಜ್ ಆದ್ ಎಂಕ್ಲೆಲ ಗೊತ್ತಿಜ್ಜಿ. ಯಾರ್ ನಿನ್ನ ಬಾಯಕ್ಕ ದಾದಾ ಮಾರ್ರೆ ದೇವೇಂದ್ರಣ್ಣನ ಕಮೆಂಟ್. ಅವು ಏರಿಯ ಬಾಯಕ್ಕ ಪನಂದುಲ್ಲೇರು ಶಿವಪ್ರಸಾದ್ ಅನ್ನೆ. ಏರ ಬಾಯಕ್ಕ ಪಂಡೇರು ಮಾರ್ರೆ. ಏರ್ ಬಾಯಕ್ಕನ ಶುಭಕರನ್ ನಗಲ ದೇವೇಂದ್ರ ನಗಲ ಗೊತ್ತಿಪ್ಪೊಡು ಏರ್ ಬಾಯಕ್ಕನ. ಅವು ಆರ್ನ ಮಾಮಿ ಪನಂದುಲ್ಲೇರು ಶುಭಕರನ್ನೆ. ಅವು ಆರ್ನ ಮಾಮಿಗೆ. ರಂಜಿತ್ ಪ್ರಧಾರ್ ಬತ್ತೇರು ಶುಭಕರಾಗ್ ತೋಜುಜಿ ಅಂದ್ ಪನಂದುಲ್ಲೇರು ಅಂದ ಅಂದತೆ. ನಿಖಿಲ್ ನೆನ್ಪು ಒರಿದಿನ ಆವೊಲಿ ಮಾರಾಯ ನಿಖಿಲ್ ಪನಂದುಲ್ಲೇರು ದೇವೇಂದ್ರನ್ನೆ. ಇಂಗ್ಲೀಷ್ ಡ್ ದಾಯೆ ಬರ್ಪುನ ಗೊತ್ತಾಪುಜಿ ಮಾರ್ರೆ. ಲೈಕ್ ಪೂರ ಏರೇರ್ ಕೊರ್ಚು ಲೈಕ್ ಕೊರ್ಲೆ ಮಾರ್ರೆ. ರಂಜಿತನ್ನೆ ಪನಂದುಲ್ಲೇರು ಒಂತೆ ಮೋಡ ಇಪ್ಪೊಡು ಶುಭಕರೆ ಪನಂದುಲ್ಲೇರು. ಒರ ಮೋಡ ಆಪುಂಡು ಒರ ದೊಂಬು ಆಪುಂಡು. ಆಯೆ 90 ಪಾಡ್ದೆ ಇಪ್ಪೊಡು ಪನಂದುಲ್ಲೇರು ಶಿವಪ್ರಸಾದ್ ಅನ್ನೆ. ಅಂದ ಶುಭಕರ 90 ಹಾಕಿದ್ಯಾ. ಇತ್ತೆ ಮೋಡ ಉಂಡ ಇಜ್ಜಿ ದೊಂಬುಂಡು ಮೋಡ ಇಪ್ಪುನ ನೆಟ್ವರ್ಕ್ ಐಕ್ ಬರ್ಪುಂಡು.
ಅವು ಅಂದು ಪನಂದುಲ್ಲೇರ್ ದೇವೇಂದ್ರನ್ನೇ అందుకే ಸುಬಕರ ದೂರ ಬೈ ಏರ್ ಲೈಕ್ ಕೊಡ್ತಿದಾರ ಲೈಕ್ ಕೊರ್ಲೇವೆ ಲೈಕ್ ಕೊರ್ ಲೈಕ್ ಕೊರ ಅನ್ನಲ್ಲ ಏನಂದ ಬಾವಿ ಅಲ್ಲಿ ಎದ್ರು ಮಾರ್ರೆ 4 ಜನ ಒಳ್ಳೆರ ಆ ಶುಭಕರ ಒಳ್ಳೆರ ಹೌದಾದ ಶುಭಕರನ್ ಮಂಡೆ ಕೈ ಬತ್ತೊಂದುನ ರೆಡ್ ಕೈ ಇಲ್ಲ ಶಿವಪ್ರಸಾದನೆ ಲೈಕ್ ಪಂಡೇರ್ ಲೈಕ್ ಕೊರಿಯಾರೆ ಬುಜ್ಜಿ ಬೂರ್ನಿಯ ಕೊರಿಯಾರ ಓಕೆ ಕಿಂಗ್ಸ್ಗ್ ಪೋಯ ನಂದು ದೇವೇಂದ್ರನ್ನೇ ಪನೊಂದುಲ್ಲೆ ರೇರ್ ಶುಭಕರಿ ಪಾಪ ಮಾರ್ರೆ ಏರಿಯಾ ಸಾವುಗೆ ಶುಭಕರ ಪನೊಂದುಲ್ಲೆ ಏರಿಯಾ ಸಾವುಗೆ ಅಯ್ಯೋ ದೇವ್ರೆ ಆ ಶಬ್ದ ಲೈಡ್ ಉಪಯೋಗಿಸ వచ్చి ಸಾವು ಪುರ ಪನ వచ్చి ದೇವೇಂದ್ರನ್ನ ಲೈಕ್ ಕೊರಿಯಾರ ಮುಚ್ಕೊಂಡು ಏರ್ ಲೈಕ್ ಕೊರ್ಜಿ ಯಾರು ಕೊರ್ಲೆ ಲೈಕ್ ಕೊಡದವರು ಕೊಡಿ ಆಯಾಗ ಎಲ್ಲೆ ಕಲ್ಪಬೇಗೆ ಆಯಾಗ ಎಲ್ಲೆ ಕಲ್ಪವೇ ಪನೊಂದುಲ್ಲೆ ಶುಭಕರನ್ನೇ ಶಿವಪ್ರಸಾದನೆ ಕೊರಿಯಾತ ಪನೊಂದುಲ್ಲೆರ್ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರಿನೆಗ್ಲೆ ಥ್ಯಾಂಕ್ ಯು ಶುಭಕರನ್ನ ಅವು ರನ್ನಿಂಗ್ ಪಾತೆರ ಬಲ್ಲಿ ಅವು ಮಾತ ಪನರ ಬಲ್ಲಿ ಪನೊಂದುಲ್ಲೆರ್ ಅಂದಂದು ಅವು ಲೈವ್ ಪುರ ಪಾತೆರ వచ్చి ಕಮೆಂಟ್ ಬತ್ತು ನಂಚ ಓದಿನಿ ಬೊಕ್ಕ ಸಮಾಚಾರ ಪನೊಂದುಲ್ಲೆರ್ ದೇವೇಂದ್ರನ್ನೇ ಸಮಾಚಾರ ದಾದಾ ಶುಭಕರ ಸರಿ ಆಯರ್ ದಾಲ ಉಂಡಾಗೇನೊಂದುಲ್ಲೆರ್ ಅದು ಪಾತೆರ ನಂಚನತ ಅಂಚ ಒಂಜಿ ಬಾಯಿಡ್ ಒಂಜಿ ಶಬ್ದ ಬತ್ತುಂಡತೆ ದಾಲ ಉಂಡಾಗೆ ದಾಲ ಉಂಡ ದಾದ ಉಂಡು ದಾಲ ಎಜ್ಜಿ ಮಾರೆ ಪೂರ ಖಾಲಿ ಇಂಗ್ಲೀಷ್ ಬರ್ಪುಂಡು ಮಾರೆ ಒಂಜಿ ಸಮ ಉಲ್ಲೆ ಆಯೆ ಪನೊಂದುಲ್ಲೆರ್ ದೇವೇಂದ್ರನ್ನೇ ಅಂದಂದ ಸರಿ ಇಲ್ಲೇ ಗಟ್ಟಿ ಮುಟ್ಟುಲ್ಲೆ ಶಿವಕರ ಓಲ್ ಬೇಲೆ ಒಂತೆ ಫಿರಿಂಡು ಶುಭಕರನ ಪನೊಂದುಲ್ಲೆ ರಂಜಿತ್ ಬ್ರದರ್ ಅಪ್ಪ ಬಿರಿನಂದ್ ಅವೇನ ಹಾಸನ ಬೇಲೆ ಓ ಇತ್ತೆ ಹಾಸನ ರೇರು ಆಯೆ ಹಾಸನ ಉಲ್ಲೆಗೆ ಪನೊಂದುಲ್ಲೆರ್ ಶಿವಪ್ರಸಾದ್ ಬ್ರದರ್ ಅಂದಿಗೆ ಹಾಸನ ಉಲ್ಲೆರ್ ಗೆತ್ತ ರೇಪ ಹಾಸನ ಪೋಯಿನಿ ಮಾರೆ
ಅಂದ ಏಪ ಪೋಯ್ನಿ ಹಾಸನಾಗಂದು ರಂಜಿತ್ ಬ್ರದರ್ ಕೇನೊಂದುಲ್ಲೇರು ಹಾಸನಾಗ ಏಪ ಪೋಯ್ನಿ ಶಿವಕರ್ ಬ್ರದರ್. ಹಾಸನಾಗ ಏಪ ಪೋಯ್ನಿ ಶಿವಪ್ರಸಾದ್ ಬ್ರದರ್ ಪನಂದುಲ್ಲೇರು ಅಲ್ತಾ 90 ಚಪ್ಪೆಗೆ ಅಂಚ ಪಿರಿದುಂಡು ಪನಂದುಲ್ಲೇರು. ಓ ಹಾಸನದ 90 ಎಡ್ಡೆಜ್ಜ. ಎಂಚ ಹಾಸನಾಡ್ದು ಆಶನ್ ಲೆತ್ತೊಂದು ಬರ್ಪನ ಪನೊಂದುಲ್ಲೇರು ರಂಜಿತ್ ಬ್ರದರ್ ಶುಭಕರನ್ನ. ಎಂಚ ಹಾಸನಾಡ್ದು ಆಶನ್ ಲೆತ್ತೊಂದು ಬರ್ಪನ. ದೇವೇಂದ್ರನೇ ಪನಂದ್ರೆ ಅಲ್ಪ ದೇವೇಗೌಡರು ಉಲ್ಲೇರು ತೂಲ ಪನೊಂದುಲ್ಲೇರು ಶುಭಕರನ್ನ ಅಲ್ಪ ದೇವೇಗೌಡರು ಉಲ್ಲೇರು ಗೇತು ಓಡ್ಗೆ ಯಾರು ದೂರ ಪೋಯರು ಮಾರ್ರೆ ಶುಭಕರನ್ನ ಇಜ್ಜೆರು ಯಾರು ಪೋದಂಡ ಎಕಡೆ 4 ಜನ ಇತ್ತಾರೆ ಯಾರು ಇಜ್ಜೆರು ಅಂದು. ದೇವೇಗೌಡ ನಡೆ ಪೋದಾಂಡ ಅಂದ ಆತ್ ಪಕ್ಕ ಆಯೆ ಜೆತ್ತೇನಂದು ಪನೊಂದುಲ್ಲೇರು ಶಿವಪ್ರಸಾದ್ ಬ್ರದರ್ ಅಂದ ಮಾರ್ರೆ. ಎಂಕ್ ಡೌಟ್ 90 ಚಪ್ಪೆ ಬಂಡಾರತ್ತ ಕುಡ ಪೋಯರ ಅಂದ್. ರಡ್ಡೆ ಜನ 3 ಜನ ಉಲ್ಲೇರು. ವನಸಾಂಡ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೇರು ಶಿವಪ್ರಸಾದ್ ಬ್ರದರ್ ವನಸ್ ಆತಿಜ್ಜಿ ಸ್ಪೆಷಲ್ ಟೊಮೆಟೊ ಸಾರು. ಈರ್ನ ವನಸಾಂಡ ಐರೆಗ್ ದಾದಾ ಸ್ಪೆಷಲ್. ದಾದಾ ಕೋರಿ ಕಜಿಪೋ ಪನೊಂದುಲ್ಲೇರು ದೇವೇಂದ್ರನ್ನೇ ಟೊಮೆಟೊ ಸಾರು. ಭೂತಾಯಿ ಪುಲಿ ಮುಂಚಿ ಮಲ್ತಿಜಾರ ಕೇನೊಂದುಲ್ಲೇರು ಶಿವಪ್ರಸಾದನ್ನೇ. ಮೀನ್ ಪಿರಿ ಆತ ದೇವೇಂದ್ರನಾಗ ಬಿರಿಯಾನಿಗೆ ಶುಭಕರನ್ನೇ ಬತ್ತೇರಿಯ ಶುಭಕರನ್ನೇ ಬತ್ತೇರು
ಹಾಸನ ದಾಲ ಇಜ್ಜಿ ಮಾರೆ ಜೋರ್ ಬರ್ಸ ಪನೊಂದುಲ್ಲೇರ್ ಹಾಸನಾಡು ಜೋರ್ ಬರ್ಸಾಗೆ ಶುಭಕರನ್ನ ಹಂಚಿ పోతారు మరి ಬರ್ಸ ಬತ್ತೊಂದು ಹಾಸನಾಡು ದಾಲ ಇಜ್ಜಿಗೆ ಭಾರಿ ಬರ್ಸಾಗೆ ಇಂಚಿ ಬರ್ಸಾನೆ ಇಜ್ಜಿ ಓ ಸತೀಶ್ ಅಣ್ಣ ಬರ್ತೀರಾ ಹಾಯ್ ಲೈಕ್ ಕೊಡ್ತೆ ಥ್ಯಾಂಕ್ ಓಕೆ ಯು. ಸತೀಶ್ ಅಣ್ಣ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ ಎಂಚಲ್ಲಾರು ಅನಸಾಂಡ ಏನ ಲೈಕ್ ಬೈದ್ದಿಜ್ಜಿ ಸತೀಶ್ ಅಣ್ಣನ అయితే ಬತ್ತಂಡು 4 ಜನ ಇಡುಳ್ಳೇರು ವನಸಾಂಡು ಸ್ಪೆಷಲ್ ಸೋಯಾಬೀನ್ ಓ ಸೋಯಾಬೀನ್ ಎರೆಗ್ ಸೂಪರ್. ಸತೀಶ್ ಅಣ್ಣಗೆ ಸೋಯಾಬೀನ್ಗೆ ದೇವೇಂದ್ರ ಅಣ್ಣಗೆ ಬಿರಿಯಾನಿಗೆ ಶಿವಪ್ರಸಾದ್ ಅಣ್ಣಗೆ ಬೂತಾಯಿ ಪುಲಿ ಮುಂಚ ಮೀನು ಪಿರಿ ಆಯ್ತಾ ಪಿರಿ ಆಗೈತೆ ಫುಲ್. ಸತೀಶ್ ಅಣ್ಣನ ಅವರೋಡು ಬರ್ಸಂಡೆ ದಾದಾಗೆ ಬರ್ಸದ ಕತೆ ಪನಂದುಲೆ ಸತೀಶ್ ಅನ್ನೆ ದಾದನ ಗೊತ್ತುಜ್ಜಿ ಬರ್ಸ ಕಾಲ್ ಮಂತಿ ಪನೋಡ ಬರ್ಸ ಬರ್ಸದ ಕತೆ ದಾದ ಅಂದ್ ಗೊತ್ತುಜ್ಜಿ ದಮ್ಮು ಜಾಸ್ತಿ. ಶುಭಕರನ್ನೇ ಎಂಕೆ ದಾಲ ಇಜ್ಜಿ ಮಾರ್ರೆ ಪನಂದುಲ್ಲೇರು ಶುಭಕರನ್ನಾಗ ದಾಲ ಇಜ್ಜಿಗೆ ಎಂಕ್ಲೆಗ್ ಕೋರಿ ಸುಕ್ಕ ಕೋರಿ ಸಾರ್ ಪನಂದುಲ್ಲೇರು ಶಿವಪ್ರಸಾದ್ ಅನ್ನೆ ಓ ಸೂಪರ್. ಸೂಪರ್ ಉಂಡು ಈರ್ನೆಲ್ಲಡ್ ಗಮ್ಮತ್ತುಂಡ ಪಂಡ ಕೋರಿ ಸುಕ್ಕ ಕೋರಿ ಸಾರ್ ಅತೆ ಬಚ್ಚಿರೆ ನಡಿಯೆ ಮಾರ್ರೆ ಇನಿ ಬರ್ಸ ಬರುವತ ಪನಂದುಲ್ಲೇರು ಸತೀಶ್ ಅನ್ನೆ ಓ ಇನಿ ಬಚ್ಚಿರೆ ನಡಿಯಾರ ಇರು ಬರ್ಸ ಬರು ಬೈಯಡು ಓ ಅಂಚನೆ ಇನಿ ಬರ್ಸ ಬರ್ಪುಜಿ ಅಂದು ಸತೀಶ್ ಅಣ್ಣ ಇರ್ ಬಚ್ಚಿರೆ ಇನಿದಾಯಿ ನಡ್ನಿ ಭೂತಾಯಿ ಪುಲಿ ಮುಂಚಿ ಶನಿವಾರ ಪನಂದುಲ್ಲೇರು ಶಿವಪ್ರಸಾದ್ ಅನ್ನೆ ಓ ಭೂತಾಯಿ ಪುಲಿ ಮುಂಚಿ ಶನಿವಾರನ್ನೇ ಓಕೆ ಬುಧವಾರ ಕೋರಿ ಸಾರ್ಲ ಕೋರಿ ಸುಕ್ಕಲ್ಲ ಶನಿವಾರ ಬುಧಾಯಿ ಪುಲಿ ಮುಂಚಿ ಬರ್ಸ ಇಜ್ಜಿ ಮಾರೆ ಶುಭಕರನ್ನೇ 6 ಜನಕ್ಕೆ ದಾದಾತ್ನು ಮಾರೆ ಎಕಡು ಹಾಸನಡು ಬರ್ಸ ಬಂಡೆ ಇತ್ತೆ ಬರ್ಸ ಇಜ್ಜಿ ಮಾರೆ ಪನಂದುಲ್ಲೇರು ಎಂಚಿನ ಶುಭಕರನ್ನಕ್ಕೆ ದಾದ ಅಂದೆ ಗೊತ್ತ ಒಂದು ಇಜ್ಜಿ ಅಂದಿತ್ತೆ ಅಲ್ಪ ಸತೀಶನ ಏತ್ ಬಚ್ಚಿರೆ ನಡಿಯಾರು ಬಚ್ಚಿರೆ ನಡ್ನ್ಯಾ ಬಚ್ಚಿರದ ಬೂರ್ ನಡ್ನ್ಯಾ ಸತೀಶನ್ನ ಬಚ್ಚಿರೆ ನಡ್ನ್ಯಾ ಬಚ್ಚಿರದ ಬೂರ್ ನಡಿಯಾರ ದೇವೇಂದ್ರನ್ನೇ ಹಾಪನಂದುಲ್ಲೇರು ಐನ್ಗುಂಟ ಓ ಐನ್ಗುಂಟ ಬಚ್ಚಿರೆ ನಡಿಯಾರ ಕದಿಸನ್ನು ಇಲ್ಲದ ನಾನು ಬಚ್ಚಿರ ಕೊನೆಯವರ ಸತೀಶ್ ಅನ್ನೆ ಐನ್ಗುಂಟ ಬಚ್ಚಿರೆ ನಡಿಯರಿಗೆ ಅವಲಿ ಮಾರು ಐನ್ ಜನ ಐಡುಳ್ಳೇರು ನಿಕ್ಷೆ ಬತ್ತಿನ ತೇರು ಬಾಯ್ ಬಾಯ್ ಗುಡ್ ನೈಟ್ ಪನಂದುಲ್ಲೇರು ಶಿವಪ್ರಸಾದ್ ಅನ್ನೆ ಓಕೆ ಓಕೆ ಬಾಯ್ ರೆಗ್ಲಾ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ನಿಕ್ಷೆ ಬತ್ತಿನ ತಿರ್ಗರೆಗ್ ಬೋರ್ಡು ಆತ ಪನಂದುಲ್ಲೇರು ಸತೀಶ್ ಅನ್ನೆ ಅಂದೆ ತಿರ್ಗರೆಗ್ ಬೋರ್ಡು ಕಾಸು ಬೋಡತಿ ಕಾಸು ಜಿಲ್ಲ ಬುಜಿ ಅಂಚೆ ಬಚ್ಚಿರೆಗಿತ್ತೆ ರೇಟ್ ಉಂಡಾತ ಎಡ್ಡೆ ಟೈಮ್ ಫುಲ್ ರೇಟ್ ಇತ್ತು ಆಯೆ ಸರಿ ಇಜ್ಜೆ ಪನಂದುಲ್ಲೇರು ದೇವೇಂದ್ರನ್ನೇ ಆಯ್ ಸರಿ ಇಜ್ಜೆಗೆ ಏ ಸರಿ ಇಜ್ಜೆ ದೇವೇಂದ್ರನ್ನ
ಮೂಜಿ ಜನ ಐಡ್ ತಿರ್ಗರೆಗ್ ಬೋರ್ಡ್ ಬನ್ನಿ ಅಂದೆ ಗೊತ್ತಾಂಡ್ ಸತೀಶ್ ಅನ್ನ ಇಕ್ಕೆ ಬನ್ನಿಗ್ಲು ತಿರ್ಗರ ಪುನ ಕಾಸು ಓಡತ್ತೆ ತಿರ್ಗರೆಗ್ ಬೋರ್ಡ್ ಅತ್ತೆ ಕಾಸು ಐಕಿರ್ ಬಚ್ಚಿರ ನಡ್ನಿ ಅತ್ತೆ ವೆದ್ದೆ ಒಂಜೊಂದು ಟೈಮ್ ಫುಲ್ ರೇಟ್ ಇಪ್ಪುಂಡು ಬಚ್ಚಿರೆಗ್ ತಿನಾರೆಗ್ ಬೋಡು ಅನ್ನಿ ಓ ತಿರ್ಗರೆಗ್ ಅತ್ತು ತಿನಾರೆಗ್ ಏನೊಲಿ ಮಾರ್ರೆ ಅಂದ್ ಮಾರ್ರೆ ತಿನಾರೆಗ್ ಬೋಡ್ ಅತೆವನ್ನಿ ಎಂಕ್ಲ ತೋಜತೆ ಸರಿ ಯಾನ್ ತಿರ್ಗಾರೆ ಅಂತೆ ಮಾರ್ರೆ ತಿನಾರೆಗ್ ಬೋರ್ಡ್ ಪನ್ನಿ ಅಂದ್ ತಿರ್ಗಾರೆ ಅತ್ತು ತಿನಾರ ಶುಭಕರ್ಗೆ ಓ ಶುಭಕರಗ್ ಪನ್ಯ ಮಾರ್ರೆ ಸರಿ ಇಜ್ಜೆಂದ್ ಪಾಪ ಮಾರ್ರೆ ಶುಭಕರನ್ನ ಓಲಾರಿ ರೋಡೆ ಪೋಪೆರ್ ಗೊತ್ತಾಪಿಜಿ ಮಾರ್ರೆ ಬಾಯ್ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರ್ ದೇವೇಂದ್ರನ್ನೆ ಬೊಲ್ಪಂಡ ಓಕೆ ಓಕೆ ಗುಡ್ ಮಾರ್ನಿಂಗ್ ಇರೆಗ್ಲಾ ಸತೀಶ್ ಅಣ್ಣ ಏರ್ ಬಚ್ಚೆರ್ ತಿನ್ಪುನಿಲ್ಲಡ ಅಮ್ಮ ತಿನ್ಪೆರ ಅಮ್ಮನೊಟ್ಟಿಗೆ ಇರ್ಲ ತಿನ್ಪರತೆ ಶುಭಕರನ್ನೆ ಒಲ್ಲೆರ್ ಪಾಪ ಮಾರ್ರೆ ಶುಭಕರ ಅಂದ ಹಾಸನ ನಡಿಪುನು ಏಪ ಪೋಯಿನಿ ಪೂರ ಪಂಡ್ರ ಆಪಿಜಿ ನಿನ್ನ ಯಾನು ಬಾರ್ಡಿಯೇ ಪನೊಂದುಲ್ಲೆರ್ ಕೂಡ ಓಲ್ ಹಾಸನದ ಬಾರ್ಡ ಅತ್ ಕಾರ್ಲದ ಬಾರ್ಡ ಶುಭಕರ ಬಾರಲ್ಲಿ ಪುಟ್ಟ ಜಸವಂದೇನಾ ಪುಟ್ಟ ಗೊಬ್ಬೊಂದುಲ್ಲೆ ಅಜ್ಜ ಪುಲ್ಲಿ ಗೊಬ್ಬೊಂದುಲ್ಲೆ ಅಜ್ಜಿನೊಟ್ಟು ಗೊಬ್ಬೊಂದುಲ್ಲೆ ಶಾಲೆ ಆಟ ಒಂದುಂಡು ಬಾರಿ ಗೊಬ್ಬ ಒಂದುಂಡು ರಡ್ಡ್ ಜನ ಐಡುಡುಲ್ಲೆರ್ ರಡ್ಡ್ ಜನತ ಲೈಕ್ ಇಜ್ಜಿ 7 ಜನಟ್ ರಡ್ಡ್ ಜನತ ಲೈಕ್ ಬೈದುಜಿ ಶುಭಕರನ ಲೈಕ್ ಕೊರಿಯಾರ ಲೈಕ್ ಕೊರ್ಜಾರ ಲೈಕ್ ಕೊರ್ಲೆ ಮಾರ್ರೆ ಅಂದೇ ಪನೊಂದುಲ್ಲೆ ಶುಭಕರನ ಲೈಕ್ ಕೊರ್ಜಾರ ಶುಭಕರನ ಒಂಜಿ ಲೈಕ್ ಕೊರ್ಲೆ ಅನ್ನ ಆಂಡ್ ವನಸ ಕೆನೊಂದುಲ್ಲೆರ್ ಶುಭಕರನ್ನೆ ಅನ್ನ ಆಂಡೆ ವನಸ್ ಆತುಜಿ ಶುಭಕರನ್ನ ಎನ್ನ ಆತುಜಿ ಈರ್ನ ವನಸ ಆಂಡೆ ದಾದೆ ಕಜಿಪ್ಪುಂದು ಕೆನೊಂದುಲ್ಲೆರ್ ಎಂಕ್ಲೆಗ್ ಟೊಮೆಟೊ ಸಾರು ಬೊಕ ಆನ್ ಪಲಾವ್ ತಿಂಡೆ ಅಂಚ ವನಸ್ ಬೊಕ್ಕ ಮಲ್ಪೊಡಾತೆ ಓ ಇತ್ತೆ ಲೈಕ್ ಕೊರಿಯಾರ ಶುಭಕರನ್ನ ಇತ್ತೆ ಆಜಿ ಬತ್ತುಂಡು ಒಂಜಿ ಏರ್ನನ ಒರಿದುಂಡು ರಂಜಿತ್ ಪನ್ಪರ್ ಪುತ್ತುಜೆರ ಲೈಕ್ ಅಂಚ ಅಂಚ ಓಲ್ ಬೇಲೆ ರಡ್ಡ್ ಜನ ಐಡುಡುಲ್ಲೆರ್ ಸತೀಶ್ ಅಣ್ಣ ಒಲ್ಲಾರ್
ಉಲ್ಲೇ ಬನೊಂದುಲ್ಲೆರ್ ಸತೀಶ್ ಅಣ್ಣ ಉಲ್ಲಾರೆ ಓಕೆ ಓಕೆ ನಮ್ಮ ದಾದ ಅನ್ಪೇರು ಬಾಬಾ ದಾದ ಅನ್ಪೆ ಅನ್ನೆ ಉಲ್ಲೇರ ಅನ್ನೆ ಎಂಚೊಲ್ಲೆರಿತ್ತೆ ಹೂ ಬಚ್ಚಿರಿ ಬೀಡದ ಬಚ್ಚಿರಿ ನಣ್ಣಿ ಉಂದು ರಡ್ಡು ಉಂಡತೆ ಬೀಡದ ಬಚ್ಚಿರ್ಲ ಒಂದು ಸಿಂಗಲ್ ಬಚ್ಚಿರಿ ಏಳು ಜನ ಲೈವ್ಗೆ ಬತ್ತೆ ರೈಟ್ ಏರ ಒಂದು ಲೈಕ್ ಕೊಡ್ತಿದ್ದೆ 2 3 4 ಜನ ಎಂಕಲ್ನ ಊರ್ದಾಗಲೆ ಫಸ್ಟ್ ಟೈಮ್ ಬರ್ತೀನಿ 4 ಜನ ಊರ್ದಾಗ ಲೈವ್ ಬಿಡ ಪೂರಾ ಜಸಂದೇರ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ 7 ಜನ ಒಟ್ಟು 4 ಜನ ಎಂಕಲ್ನ ನೆರೆ ಕರೆತಾಗಲೆ ಇನಿ ಫಸ್ಟ್ ಟೈಮ್ ಬರ್ತೀನಿ ಆಗಲೇ ಇನಿ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ 4 ಜನ ಒಟ್ಟೊಟ್ಟಿಗೆ ಫಸ್ಟ್ ಟೈಮ್ ಅತ್ತ ಇಟ್ ರಡ್ಡು ಜನ ಬೈದಿರು ರಡ್ಡು ಪಂಡ ಜನ ಅಪ್ಪಡಪ್ಪಡ ಫಸ್ಟ್ ಬತ್ನದ ಅಪ್ಪಡಪ್ಪಡ ಅಂಚತ್ ಎಪೊಕ್ಕೊರ ಎಪೊಕ್ಕೊರ ಎಪೊಕ್ಕರ ಲೈವ್ ಲಿಪ್ಪು ಜೊತೆ ಎಪ್ಪಲ ಅಂಚ ನಮ್ಮನ್ ಖಾತೆ ಯಾನೋರಿ ಪಿದಾಯಿ ಊರ್ದಾಯಿ ಪರೊಂದುಲ್ಲೆರ್ ಸತೀಶ್ ಅನ್ನೆ ಅತ್ತ ಎಕಡಾರ್ ಬತ್ತಿತ್ತೇರು ನಾಗುಬಾವೆ ಬೈದೇರು ಜೆರ್ರಿ ಬ್ರದರ್ ಬೈದೇರು ಫಸ್ಟ್ಗ್ ಆಗ ಫಸ್ಟ್ ಬರ್ತೀನಿ ಜೆರ್ರಿ ಬ್ರದರ್ ನಾಗುಬಾವೆ ಈರು ಈರ್ ಪಿದಾಯಿ ಊರ್ದಾರಂಡಲ ಇರ್ ಕುಟುಂಬದಾರತ್ತೆ ಸತೀಶ್ ಅಣ್ಣ ಒಂದೇ ಕುಟುಂಬ ಇತ್ತೆ ಏರ್ಲೆಜ್ಜಿ ಕುಟುಂಬದಾಗ್ಲೇ ಏರ್ಲೆಜ್ಜಿ ಇದು ಪೆಜ್ಜರಿ ಏಮಕ್ಕನಕ್ಲು ಸರಜಕ್ಕನಕ್ಲು ಒರಿಲೆಜ್ಜಿರಿತ್ತೆ ರಾಜೀವ್ ಅಕ್ಕ ಕೇಂದ್ರ ಲೈವ್ ಎಪ್ಪ ಅಂದು ನನ್ನ ಕಮೆಂಟ್ ಮಾಡುದು ಲೈವ್ ಅಲ್ಲಿ ಪೂಜಾರಿ ಎಂದು ಮತ್ತೆ ಒಂದೇನು ಮೇನೆ ಒತ್ತೆ ಶುಭಕ್ಕ ಬೈದು ಜರತೀನಿ ಈ ಶುಭಕ್ಕಲ್ಲ ಬಕ್ರಿ ಡೈಲಿ ನೀ ಬೈದು ಮತ್ತೆ ಟಾಪ್ ಮೆಸೇಜ್ ಇತ್ತು ಆಲ್ ಮೆಸೇಜ್ ಕೊರಿಯೆ ಪೋಪುಂಡು ನೆಟ್ವರ್ಕ್ ಇದ್ದೇನೆ ಜಾಪನ ಅಲ್ಲಿ ಮತ್ತೆ ಮಾತೆಲ್ಲ ಬುಬ್ಬು ಇಡ್ಬಿಟ್ಟು ನೆಟ್ವರ್ಕ್ ಅದನ್ನೇ ಸಮಸ್ಯೆ ಎಂದು ಸತೀಶ ನಾ ವಾಯ್ಸ್ ಪೂರ ಕರೆಕ್ಟ್ ಕೇಂಡ ಏನು ಪಾತೇರ್ನೆ ಪೂರ ಅಂದ ಕ್ಲಿಯರ್ ಅದು ಕೇಂಡ ಅದು ಕಟ್ಟು ಕೇಂಡ ಕೇನುಂಡಿ ಪೂರ ಅಕ್ಕಡಾಕ ಪೂರ ಪಾತೇರಂದಿತ್ತೇರು ಪೂರ ಸರಿ ಉಂಡುಗೆ ನೆಟ್ವರ್ಕ್ ಸರಿ ಇದ್ದಿ ಪೂರ ಸರಿ ಉಂಡು ಬನೊಂದುಲ್ಲೆರ್ ಸತೀಶ್ ಅನ್ನೆ ಮುಂದೆ ನೆಟ್ವರ್ಕ್ ಚೂರು ಕರೆಕ್ಟ್ ಇದ್ದಿ ಸತೀಶ್ ಅಣ್ಣ ಕಜಿಪುದಾದ ಬಂಡೇರು ಸೋಯಾಬೀನ್ಲ ಕೆತ್ತಿಲ್ಲಾನೆ ಕೆತ್ತಿಜ್ಜೆತ್ತೆ ಕೆತ್ತಿ ಬಿಡಿಯಾರೆ ಕೆತ್ತಿನ ಮರ ಏಪಲ ಇರೆಗ್ ಟೆಟ್ಟಿ ಕೆತ್ತಿದ ಎಣ್ಣೆ ಜಂದು ಕ್ಯಾರೆಗೆ ಕೆತ್ತಿಗೆ 2 ರೂಪಾಯಿ 8.5 ಅಮ್ಮ ಕೆತ್ತಿಗೆ 2 ಇಂಚಿ ಸತೀಶ್ ಅಣ್ಣ ಅಂಚಿ ಏತಿ ಕೆತ್ತಿಗೆ ಮೂಲು 2 ರೂಪಾಯಿ 2 ರೂಪಾಯಿ ಡೈಲಿ ತಿಂದದ್ದು ಕೆತ್ತಿ ತಿಂದು ನಾ ಅಸಲ ಅಂದಿಯಾ ಬಿರಿಯಾನಿ ತಿಂದಾರೆ ಇರು ಇಂಚಪ್ಪ ಮೇನಿ ಕೋರಿಗೆ ರೇಟ್ ಜಾಸ್ತಿ ಆಯ್ತು ಮುನ್ನ ಹತ್ತಿರ ಮುಲ್ಪ ಒರಂಬಾಗೆ ಅಲ್ಪ ಒರಂಬಾನೆ ಮೂಲು ಐ ವಯಸ್ಸೆ ಕಡಿಮೆ ಪೇರ್ಡೂರುಡು 5 ವಯಸ್ಸೆ ಜಾಸ್ತಿ ದಿನ ಕೆತ್ತಿದಿಂದ ಅಸಲ ಅಂದಿಯ 1 ರೂಪಾಯಿ ಕೊಡ್ದು ಎಪ್ಪೊಕ್ಕರನ್ನೆಲ್ಲ ಮಲ್ಲ ಎತ್ತು ಡೈಲಿ ಅಂದು ಮತ್ತು ಕೋರಿಗೆ ರೇಟ್ ಜಾಸ್ತಿ ಆಗ್ತಂಡು ಕೋರಿಗಿರ್ನ ತೈವ ಅಬ್ಬಾ ಮೀನೆಂತ ಫುಲ್ಲು ಪಿರಿಯದ ಸತೀಶಣ್ಣ ಮೀನ್ದೆ ತಂದೇರ್ಗೆ ನಾ ಇದಕ್ಕ ಕೇನಿ ಇಂಚು 100 ರೂಪಾಯಿಗೆ ಎತ್ತಿಗೆ ಮುರಣಿಗೆ 4 ಮೀನಿಗೆ 100 ರೂಪಾಯಿಗೆ ಒಬ್ಬರು ನಮಕ್ ಪುರ ಅಂದೆಂಗ್ಲು ಪುರ ಕೆಜಿ ಲೆಕ್ಕ ಅದಕ್ಕೆ ಅಂಚೆ ನಮ್ಮನ್ನ ಡೈಲಿ ಬರ್ಪರತ್ತಾ ಗಾಡಿ ತಗ್ಲು ನಮ್ಮನೆ ಇಲ್ಲಡಾ ಅಂದು 4 ಮೀನುಲ್ಲ ಗಲಾಟೆ ಹಾಪನೆ ಇಲ್ಲಾಡು ಮೀನ್ ಕೋರಿ ಮಸ್ತ್ ದಿನ ಆಂಡು ಇಜ್ಜಿ ಬನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಂದೆ ಎಂಕ್ಲೆಲ್ಲ ಮಸ್ತ್ ಇತ್ತಂಡ
ಇಜ್ಜಿ ಮನೆ ಮುರಾಣಿ ಶನಿವಾರ ಇತ್ತೇನೆ ಅವನು ಬಾವಿ ದೂರ ಪೋಯರು ಮಾರ್ರೆ ಅದು ಕಾಲ್ ರಿಷಿ ಮಲ್ತಜಿನ್ ಬೇಜಾರಂಡೆ ನಿಂಗೆ ಬೇಜಾರಾണ് ಕೋಪಡ್ ಪೋಯರಾಂದು ದಿಸ್ ಈಸ್ ಬ್ಯೂಟಿಫುಲ್ ಅಂಚ ದಾದ ಇಂಗ್ಲೀಷ್ ಬತ್ತು ಎಲ್ಲ ಬೇಲೆ ಉಂಡು ಓ ಅಂಚಾನೆ ಎಲ್ಲ ಬೇಲೆ ಉಂಡೆ ದಾದ ಬೇಲೆ ಅಲ್ಪಾರ್ ಬಚ್ಚಿರ ನಟ್ರ ಬಚ್ಚಿರ ನಟ್ರ ಉಂಡೆ ನಡ್ದ ಆಂಡೆ ಎಲ್ಲ ದಾದ ಬೇಲೆ ಗಮ್ಮತ್ ಬಚ್ಚಿರೆ ಮಲ್ಪಲಿ ఒక ಮಾರಲ್ಲ ಅಪ್ನತೆ ಈರನ ಖರ್ಚಿದೆ ಪರಪ್ನೇಟ್ ಅದೇ ಮಳ್ಳಿಗೆ ಕೆಲವ ಮಾರ ಎಲ್ಲ ಬೇಲೆ ಉಂಡಕೇಂದ್ರ ತಾವೆಂಚ ಬತ್ತನ ಗೊತ್ತನೆ ದಿಸ್ ಈಸ್ ಬ್ಯೂಟಿಫುಲ್ ಅಂತ ಬತ್ತಂಡು ಅವೇನು ಕೂಡ ಓಕೆ ಕೊಡ್ದು ತೂವಳ್ದು ಅಪ್ಪಾಗ ಏನ ಬತ್ತಂಡು ಎಲ್ಲ ಬೇಲೆ ಉಂಡು ಅಂತ ಬತ್ತಂಡು ದಾನೆ ಅಂಚ ದಾದನ ಪ್ರಾಬ್ಲಮ್ ಅತ್ತ ಸಟ್ಟಿಂಗ್ ಚೇಂಜ್ ಮಾಡಿದ್ರೆ ಅಕಡೆ ಏನು ಉಂಟು ಲೈವ್ ಬೋದು ಅಕಡೆ ಲೆನ್ಸನೆ ಬರ್ಕೊಂಡ ಒಂದು ಗಿವನ್ ವೈಡಿ ಹೌದಾ ದಾದ ಅಂಚ ದಾದನ ಸತೀಶನ್ನ ಬೇರೆ ಗೊತ್ತು ಎಂಕೆ ಗೊತ್ತಾಗ್ತದೆ ದಾದ ಅಂತ ಅಮ್ಮರಣಿದ್ದಕ್ಕೆ ಎಂಕ್ಲು ಸುಮಾರು ದಿನ ಲೈವ್ ಅಲ್ಲಿ ಎತ್ತ ಮಂಡಿ ಲೈವ್ ಅಲ್ಲಿ ಬಂದೆ ಹೆಂಗೆ ಗೊತ್ತು ಒಂದು ತಿಂಗಳು ಜಾಸ್ತಿ ಏನಡೇನಕ್ಕೆ ಏನಿದೆ ಲೈವ್ ಮಲ್ಪುದು ಮಲ್ಪುಜಿ ಅಂಚದಲ್ಲ ಆಪ್ಷನ್ ಪೂರ ಚೇಂಜ್ ಮಲ್ದೇರ ಅಂದ ಎಂಕ್ಲೆ ಗೊತ್ತೇಜಿ ಆಪ್ಷನ್ ಪೂರ ಚೇಂಜ್ ಮಲ್ದಿರಂದು ನಮ್ಮ ಹೇಗರ ಪುಣ್ಣ ಹೇಗರ ಬರ್ಪುನು తిరగారేగ పోతారా ఒడేగా అండలా ಇಜ್ಜಿ వెజ్జి సతీష్ అన్నదాయ్ ಒಡೇಗ್ಲ ತಿರ್ಗರ ಹೋಗ್ತಿದ್ದ ఒడేగలా పోతుంది మారే ಇಲ್ಲಲ್ಲ ಅಣ್ಣಂಕಲ್ಲ ಮೂಲೆ ತಿರ್ಗುನಿ ಒಡೆಲ್ಲ ಹೋಗ್ತಿದ್ದಿ ತಿರ್ಗರ ಪೋಪನಲ್ಲ ಒಂಜಿ ಗಂಟೆ ಬತ್ತ ನೋಡಿತ್ತೆ ಏರ್ನ ಗಂಟು ನಾಡ್ನು ತಿರ್ಗರ ಒಬ್ಬನಿಗೆ ವೀಡಿಯೋ ಬರ್ಪುಂಡಿದೆ ರೋಡ್ ಪೋಯ ಅಂತ പോപ്പുനുണ്ട് ചാൻസ് ഉണ്ട് സോമരഞ്ജന്ത് പോപ്പുനുണ്ട് പോപ്പുനുണ്ട ಏರ್ ತಿರ್ಗಾರ ಪಾಯರ ಇತ್ತಂತ ಬಲ್ಕಿರಂಡಿ ಮೆಡ್ಡೆ ತಿರ್ಗರ ಒಪ್ಪನಾಗ್ತದೆ ಬರ್ಸ ಬತ್ತನ ರಗಲ್ಲ ತಿರ್ಗರ ಬರ್ಸೋಡು ಒಡೆಗೆ ಪೋಪುನ್ ಬರ್ಸ ಓಂಡಿ ಸುಮಾರು ದಿನ ಆಂಡ್ ಬರ್ಸಿದ್ದ ಅಂದೆ ಮೂರನೇ ಹಂಗಾರೆ ಭಯಂಕರ ಬರ್ಸತ್ ಐದು ಬಸ್ ಉಂಟು ಬರ್ಸಾಗ ಒಡೆಗೆ ಪೋಪು ಬರ್ಸನೆ ಇಜ್ಜಿಂದ ಒಡೆಲ ಪೋಲಿ ಈರ್ ಬರ್ಸೋಕು ಒಡೆಗೆ ಪೋಪು ಅನ್ಪರ್ ಮೂರು ಬರ್ಸನೆ ಇಜ್ಜೆ ಒಡೆಗ್ಲ ಪೋಲಿ ಬರ್ಸಿದ್ದ ಇಂಚಿ ಕರೆಕ್ಟ್ ಮುರಂದ ವಾರಡು ಬರ್ಸ ಎತ್ತುಂಡು ಬುಧವಾರ ಹಂಗಾರೆ ఇప్పుడు ಬರ್ಸ ಎತ್ತುಂಡು ಐದಕ್ಕೆ ಜಡ್ಮ ದಿನ ಅಂಟು ನಮಕ್ ಬರ್ಸೋಗ್ಲ ಪಾರ ಆಪುಜಿ ಬರ್ಸ ದಾಂತಿಪ್ನಾಗಲ ಪಾರ ಆಪುಜಿ ಅತೆ ಸತೀಶ ಒಡೆ ಪೋಪು ನಾಳೆ ಬೋಡೆ നല്ല ಗಂಟೆ പോകുന്നില്ല ಅಲ್ಲಿ ಕಪ್ಪ ಎತ್ತಾರೆ ಯಾನ್ ಇಲ್ಲಡೆ ಪನೊಂದುಲ್ಲೇರು ಎಂಕುಲ್ಲ ಇಲ್ಲಡೆ ಬೇಲೆ ಓಪುನ್ ಬರ್ಪುನ್ ಇಲ್ಲಡೆ ಬೈಯಾಡಿ ಇಲ್ಲಾಗೆ ಅರ್ಪುನ್ ಬೇಲೆ ಹೊಡ್ದು ಸ್ವಲ್ಪ ಬೇಲೆ ಬೈಯಾಡಿ ಇಲ್ಲ ಸ್ವಲ್ಪ ಓಪುನ್ ಬೇಡ ಬರ್ಪುನ್ ಬಿಟ್ವೀನ್ ದಿ ಫೈಲ್ಡ್ ಆ್ಯಂಡ್ ದಿ ಫೈಲ್ಡ್ ಏನು ತೂಡಾಪುನ್ ಕೋಡೆ ತುದೆಕ್ ಪೋದು ಬೋದೆ ಅವೇ ವಿಡಿಯೋ ನಿತ್ತನ ಅವು ಕೋಡ ತೇರ್ಸ್ಬೇಕು ಇನ್ನು ಅವು ನಾಯಿ ಮುರಾಣಿ ಕೋಲ್ ಬರ್ತಾ ಇದ್ದೀನಿ ಅವು ಮುರಾಣಿ ಅತ್ತೆ ಅವು ಕೆರೆತ್ತಾ ಈರು ತುದೆಕ್ ಪೋಯಾರು ಕೋಡೆ
ಬಾರಿ ಶೋಕ್ ಉಂಡು ಸುದೀರ್ತ ವೀಡಿಯೋ ಮಲ್ತಿತ್ತರ ತಯಾರಿ ಯಪ್ಪ ಯಾರನ್ನ ಪೆಟ್ಟಿಸ್ತೀನಿ देखदा गाला वाटर पैरा ಸ್ವಲ್ಪ ತೂಪುಂಡ ಮನೆ ಇದು गाला वाट जारे ಗಾಲ ಪಕ್ಕ ಬಲೆ ಹೊಡ್ಬೇರತ್ತ ಬಲೆ ಪಾಡ್ದು ಏನು ಕೂರಿ ಪುರ ದೀರ್ತಿರತ್ತಿ ಮೀನು ಬುರ गाला पाडೊಂದು ಇತ್ತೇರು ಮಸ್ತ್ ಜನ ಅಂದೆ ತುದೆ ಅಲ್ಪ ದೂರ ಉಂಡ ಇಲ್ಲಾಡ್ದು ಈ ರೋಲರ್ ಕುಕ್ಕುದ ಮರ ತಾಡಿಟ್ಟುಲ್ಲಾರ ದಾದ ಅಲ್ಲ ಮರ ತೋಜ ಒಂದುಂಡು ಹಿರಿಯಡ್ಕ ಬರ್ನಾಗ ತಿಕ್ಕೊಂಡು ಅಲ್ಪ ಪೋತಿನಿ ಕೋಡೆ ಅಂದೆ ಅಡೆ ಪೋಯಿನ ತಿರ್ಗೋ ನೀರು ಕಮ್ಮಿ ಆತೈತೆ ಆತ ಬೊಲ್ಲ ಇಜ್ಜತ್ತ ಈ ರವ್ವೆ ಸುಡೆಟ್ ಬತ್ತಾರಡ ಇಡೆ ಬರ್ರಾಪುಂಡಿರೇಗ ಸುದೆಟ್ಟನೆ ಬತ್ತಾರಡ ಇಡೆ ಬರೋಲಿ ರೇಗ ಇಂಚಿ ಹಾಂ ಅವಳು ಓಡಾಡ ಬರಡೆತ್ತಿ ನಡ್ತಾ ಬರ್ರ ಅಂದ ಅಲ್ತಿರ್ತು ಕಮ್ಮಿ ಬಂದುಲ್ಲ ರಂದಂದು ಮದ ಬಸ್ತ ನೀರು ಇಜ್ಜಾತೈತೆ ಓಲ್ ಬರ್ಸಾನೆ ಇಜ್ಜೆ ನೀರು ಇತ್ತು ರೇಗ ಬೈದೋಲಿ ಸುದೆಟ್ಟೆನೆ The third one is the third one and the third one is the third one. English verb now comment. ಮಿತ್ತು ಬರೋಡು ಆತ ಬಂಗ ತಿರ್ತು ಅಂಡ ಬರೋಲಿ ಮಿತ್ತು ಓಲಿ ಅವು ಆತ ಮಿತ್ತು ಬರೋಡ ಅವು ಇಂಗ್ಲೀಷ್ ಬರ್ನಾಗ ಎಂಚ ಬರ್ ನಂಗೆ ತೇಲ್ಕೆ ಅವ್ನು ದಿ ಥರ್ಡ್ ಒನ್ ಈಸ್ ದಿ third one and the third one is the third one tired attav third ಟೈರ್ಡ್ ಏನಂದೆ ಗೊತ್ತಾಗ್ಬಿಚ್ಚಿ ಅಂಚ ಬರ್ಪುನಿ ಇಂಗ್ಲೀಷ್ ಅವೇನು ಓದಾರಲ್ಲ ಆಪುಜಿ ಮೇಲೆ ಬೊಕ್ಕದು ನಾಗೆ ನಮ್ಮ ಮೆಸೇಜ್ ಅವ ಮಿತ್ ಬರೋಡು ಆತ ಬಂಗ ತಿರ್ತು ಆಂಡ ಬರೋಲಿ ಎಂದು ಅವು ಇಂಗ್ಲೀಷ್ ಬರ್ಪುನಿ ಮಾಲೆ ಕಾರಣ ಏನು ಸರಿ ಮಾಲ್ದೆ ಆಂಡಲ್ಲ ಬರೋಂದುಂಡು ಅವು ಟ್ರಾನ್ಸ್ಲೇಟ್ ಆಪುನು ಕನ್ನಡಡು ಬರೆ ಹಿಂದಿನಟ್ಟು ಇಂಗ್ಲೀಷ್ ಬರೇನೆ ಸ್ಪೆಲ್ಲಿಂಗ್ ತುಳುಟು ಬರೇನೆ ಅವು ಟ್ರಾನ್ಸ್ಲೇಟ್ ಆಪುನ ಅಂಚ ಆಟೋಮೆಟಿಕ್ ಅವು ಬಂದ್ ಮಲ್ದೆ ಆಂಡಲ್ಲ ಬರೋಂದೆ ಇಂಗ್ಲೀಷ್ ಕಲ್ಪೊಲಿ ರೇಗ್ ಬೇಗ ಪನೊಂದುಲ್ಲೇರು ಅಂದಿ ಆಂಡ ಅವು ಅರ್ಥ ನತ್ತವು ಬೇತೆನೆ ಅರ್ಥ ಆಪುಂಡು ಓರೋರ ಕರೆಕ್ಟ್ ಬರ್ಪುಂಡು ಎಂಚಿನ ಮರ ಬಂದ್ ಮಲ್ತೈತೆ ಆಂಡಲ್ಲ ಅಂಚಾನೆ ಬರ್ಪುಂಡು ಅವನು ಕೂಡ ಓಕೆ ಕೊಡ್ದು ಕೂಡ ತೂಪುನ ಅಪಾಗ ಟಿಪ್ಪುಂಡು ಇಂಗ್ಲೀಷ್ ಕಲ್ಪಲ್ಲಿಂದು ಬರೆತ್ತಿಲ್ಲ ಕೈಟ್ ಬರ್ಪುಜಿ ಈರ್ ಕರೆಕ್ಟ್ ಬರೆತ್ತೇರು ನೆಟ್ ಇಂಗ್ಲೀಷ್ ಕಲ್ಪೊಲಿ ಪಂಡದು CALPOLI ಐಟ್ ಈರ್ ಕರೆಕ್ಟ್ ಬರೆತ್ತಾರೆ ಕೆ ಪಾಡ್ದಾರೆ ಸರಿ ಅವು
ನೆಟ್ ಚೇಂಜ್ ఏ ఇమానతులు అదే తోచినీరు ಈಗ ಅಲ್ಲೇ ಕೋಡೆಲ್ಲ ಎತ್ತುಂಡವು ಕೋಡಿ ಎತ್ತು ಇತ್ತನೆ ಕೋಡೆ ಹಿಡಿದು ಡೌನ್ ಇಡ್ಬೋದಿತ್ತು ಪೋತುಂಡು ಅಪ್ಪು ತುತ್ತಿನ ಅಪ್ಪು ಚರಿತ ಚರಿತ ವಿಮಾನ ಪೋಂದುಂಡು ಬಾಬು ತೇರು ಮಾರ ರಾತ್ರಿ ಪೋಪುನು ಅವಾಯ ಶುಭಕರಿ ಬತ್ತೆ ನಂದು ಆಸ ನೋಡುದು ಇತ್ತು ಇತ್ತಲ್ಲ ರಾತ್ರಿ ಅದಾವನು ಓಲು ಓಲೆ ಅವಳು ಪೋಂಡಿ ಅವು ಎಂಕ ತೋಜಿ ಮಾರಿ ಏನೇ ತೋಜ ಅಂದ ಓಲು అవులి అవులు అవులు ಲೈಟ್ ವಾಡ್ಲೆ ಅಡೆ ಲೈಟ್ ವಾಡ್ಲೆಗೆ ಆತ್ಮ ಲೈಟ್ ಎರಡು ಉಂಟು ಅಡ್ಡ ಲೈಟ್ ವಾಡ್ಲೆ ಅನ್ನೇನು ಸತೀಶ್ ಅನ್ನ ಅಲ್ಮಿತ್ ಲೈಟ್ ವಾಡ್ಲೆ పోదాండు మన తిక్కు జాన్ సతీష్ అన్న ఇల్లదైతే పోందుండిತ್ತೆ ഞാൻ തൂരണം തുജി ಏನ ഞാൻ ಜೋತಿತ್ತೇನಂದು ವಿಮಾನ ಹೋಗೋನಾಗ ಆಯ್ತು ಸತೀಶ್ ಅನ್ನ ಇಲ್ಲದೈತೆ ಪೋಂಡು ಅಂದ ಪೆರಡು ಉಡ್ತದೆ ಇತ್ತೆ ಮಲ್ಟಿಪಲ್ ಲಾಸ್ ಇತ್ತೆ ಪೆರ್ಡೂರುಗು ಬರು ಅವು ಇಂಗ್ಲೀಷ್ ಡೈಲ ಬರ್ತನದ ಇತ್ತೆ ಮಲ್ಟಿಪಲ್ ಲಾಸ್ಗೆ ಆರು ಮಲ್ದನೇನ ಮೆಸೇಜ್ ಇತ್ತೆ ಪೆರ್ಡೂರುಗು ಬರು ಒಂದು ಅಂಚ ಪೂರ ಉಂಡು ಮಾರ ಎಂಚಿ ನಾನು ಆಟೋಮೆಟಿಕ್ ಆಪನ ಗೊತ್ತುಜಿ ಸತೀಶ್ ನಾವು ಬತ್ತ ಆಣಂದು ಪೆರ್ಡೂರುಗು ಅಲ್ಲಿ ಅಂಚಿ ಸೌಂಡ್ ಆಪನು ಅವನಟ್ಟು ಅಜಾಕಾರ ಕಡ್ತಲ್ಲ ಅದು ಬತ್ತು ನಂದು ನೆಟ್ಟು ಹಿರಿಯಡ್ಕಾಗ ಬತ್ತೀನಿ ಅದು ಪೋಯಿನ ಎತ್ತಾವು ಅಜಾಕಾರದೈಟೆ ಬತ್ತುಂಡು ಇರಲ್ಪ ಪಿದ ಎಂತುಲೆ ಟಾಟಾ ಇತ್ತು ಏರ್ಲ ಎಜ್ಜಿ ಮಾರಲ್ಲ ಇವು ನಾಗೇಶನಿ ಬರಣೆ ಅರ್ಪ ಜರಿತದ ಮಾರಿ ದಯಾರ್ ಡೊಲ್ಲು ಬತ್ತುಂಡು ಬನ್ನೊಂದುಲ್ಲೇರು ಬತ್ತುಂಡೆ ಬೊಕ್ಕ ಪನ್ನೆ ಅತ್ತೆ ಅಂತೆ ಬರ್ಪುಣೊಂದು ಸರ್ ಜಕ್ಕಲ ಅರ್ಪ ಜರಿತ ಬಿರಿಯಾನಿ ಉಂಡಾಯ್ತು ಬಿರಿಯಾನಿ ಹಿರೇ ಕೊರುವೆ ಇರುತ್ತೆ ಎಲ್ಲ ಸಂಕ್ರಾಂತಿ ಅತ್ತೆ ಸತೀಶನ ದೇವಸ್ಥಾನ ಪಾರಜ್ಜ ಪೆರ್ಡೂರ್ದ ಎಲ್ಲ ಆಪುಜ ಅಂದತ್ತೆ ಎಲ್ಲಂಜ ಇನ್ನಿಯ ಏಪ ಪೆರ್ಡೂರ್ಡು ಎಲ್ಲೇನ ಎಲ್ಲಂಜ ಸಂಕ್ರಾಂತಿ ಅವಲ್ಲ ಮೂಲ ಚೇಂಜ್ ಇಪ್ಪುಂಡು ಒಂಜೊಂಜಿ ದಿನ ಡಿಫರೆನ್ಸ್ ಇಪ್ಪುಂಡು ಹಾ 17 ಎಲ್ಲಂಜಿ ಶುಕ್ರವಾರ ಎಂಕ್ಲೆ ಪೂರ ಎಲ್ಲೆ ವಂಚನೆ ಅಲ್ತೊಂದಿನ ಮನದನಿಪ್ಪುಂಡು ಅಂಥದ್ದು ನಾನೇ ಮೂಲ ಪೂರ ಇಂಚಿ ಪೂರ ಎಲ್ಲೆ ಎಲ್ಲ 17 ಕಾಪುನ್ ಪೆರ್ಡೂರು ಸತೀಶನ್ನ ನನ್ನ ಎಂಡು ಮಲ್ಪು ಗತೆ ಏರ್ಲ ಎಜ್ಜೇರು ಎಲ್ಲ ಬಲೆ ಲೈವ್ಗು ಇತ್ತೆ ಅವೇ ಮುರಂದಿ ಎಂಕುಲು ನೆಟ್ವರ್ಕ್ ಇಜ್ಜಿ ಅಂದೆ ನಂದಿತ್ತೀನಿ ದಾದನ ಪ್ರಾಬ್ಲಮ್ ಅಂದು ತೋಚಿನ ಮಾರ್ರೆ ಕಮೆಂಟ್ದ ಆಪ್ಷನ್ ಡೈಟ್ ಬರ್ಪುಂಡು ಆಲ್ ಬೊಕ್ಕ ಟಾಪ್ ಮೆಸೇಜ್ ಆಲ್ ಮೆಸೇಜ್ ನಾನಂದು ಬರ್ಪುಂಡು ಐಟ್ ಆಲ್ ಮೆಸೇಜ್ ಕೊರ್ನ ಮರ ಕಮೆಂಟೇ ಬರ್ಪುನ ಇಜ್ಜಿ
ಇತ್ತೆ ಟಾಪ್ ಮೆಸೇಜ್ ಇಂದೇ ಉಂಡು ಅಂಚ ಅದು ಬರ್ಪುಂಡು ಎಂಚಿ ನನ್ನ ಶುರು ಆಪುಂಡು ಒಂಜಿ ಒಂಜಿ ಪರ್ಬ ಅಂದಿ ನನ್ನ ಶುರು ಆಪುಂಡು ಇತ್ತೆ ಫಸ್ಟ್ ನನ್ನ ಆಟಿ ಅಮಾವಾಸ್ಯೆ ಬರ್ಪುಂಡು ಎಲ್ಲ ಅಂಜಿ ಐದು ಬೊಕ್ಕ ನಾಗರ ಪಂಚಮಿ ಐದು ಬೊಕ್ಕ ಪೂರ ಶುರು ಆಪುಂಡು ಪುಸ್ತು ತಿಪ್ಪಿ ನನ್ನ ಜನಕ್ಲೆಗ್ಲದೆ ಚೌತಿ ಅವು ಒಂದು ಪೂರ ಬರ್ಪುಂಡು ಆಟಿ ಅಮಾವಾಸ್ಯೆ ಗಮ್ಮತ್ ಇಜ್ಜ ನಿಖಿಲ್ನಂಚಿ ಈ ಲೈವ್ ಮಲ್ಪರ ಸುಖ ಇಜ್ಜ ಡೋಂಟ್ ವರಿ ಐ ವಿಲ್ ಗಿವ್ ಯು ಮೈ ಮೊಬೈಲ್ ನಂಬರ್ ಹೊರ ನೀರುಗು ಮುರ್ಕಲೆಗೆ ಮೊಬೈಲ್ ಸರಿ ಆವು ಪನಂದುಲ್ಲೇರು ಸತೀಶ್ ಅನ್ನೆ ಓಕೆ ಓಕೆ ಮುರ್ಕಾಗ ಎನ್ನ ಮೊಬೈಲ್ ಹತ್ತು ಇದಾನೆ ಎನ್ನ ಮೊಬೈಲ್ ಪಾಡಂದು ಗಮ್ಮತ್ತುಂಡು ಪನೊಂದುಲ್ಲೇರು ಆಟಿ ಅಮಾವಾಸ್ಯೆ ಗಮ್ಮತ್ತುಂಡಿಗೆ ಓಕೆ ಸತೀಶ್ ಅಣ್ಣ ಹೊರ ನೀರಿಗೆ ಮುರ್ಕಾಗ ಅತ್ತೆ ಮೊಬೈಲ್ ಒಕ್ಕ ಸರಿ ಆವ್ ಅತ್ತೆ ಓಕೆ ಓಕೆ ಸರಿ ಇತ್ತೆ ಲೈವ್ ಅದು ಮೊಬೈಲ್ ಮುರ್ಕಾಬೆ ಸತೀಶ್ ಅನ್ನೆ ಬಂಡೇರು ಏರು ಬನ್ನಿ ಬಂಡೆ ಸತೀಶ್ ಅನ್ನೆ ಬನ್ನಿ 3-legged dog 3-legged dog ಆರು ಕಮೆಂಟ್ ಮಲ್ತಂದಾದ ಗಮ್ಮತ್ತು ಉಂಡು ಅವೆಂಚ ಅಂಚೆ ಬರ್ತದೆ 3-legged dog ಮೂಜಿ ಕರ್ದ ನಾಯಿ ಅಯ್ಯೋ ದೇರೆ 3-legged dog ರಡ್ಡು ಜನ ಉಳ್ಳೆ ರೈಡ್ ಸತೀಶ್ ಅಣ್ಣ ನಾನು ಎಂಡ್ ಮಲ್ಪ ಕತೆ ಗುಡ್ ನೈಟ್ ಇರೆಗ್ಲ ಐತ್ ಕೊಡ್ತಲ ಐಕ್ ಬರ್ತಾರ ಮಸ್ತ್ ಥ್ಯಾಂಕ್ಸ್ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಓಕೆ ಬಾಯ್ ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ ಓಕೆ ಓಕೆ ನಮ್ಮನೆ ಇಪ್ಪುನು ಸತೀಶ್ ಅಣ್ಣ ಪೂರ ಪೋಯರು ಓಕೆ ಓಕೆ ಬಾಯ್ ಗುಡ್ ನೈಟ್ ಎಲ್ಲ ಪಾತಿರ್ಗಾ ಪ್ರಜನೆ